ನಮಸ್ತೆ ಗೈಸ್ ಉಡ್ಡಲ್ ದೇಜಿನ ಸೊಲ್ ಮೇಲು ಮಾತಾಡಕ್ಕೆ ಚಾ ಬಾಳೆ ಹುಷಾರಿಜ್ಜಿ ಚಾ ಮರ್ದು ಪಿದಾಡೋನಿಲ್ಲ ಚಾ ನಾರವಿಗೂ ಪಾರುಂಡು ಮರ್ದಿಗೆ ಬಾಲೆಗೆ ಹುಷಾರಿಜ್ಜಿ ಮರ ಅಂಚಿಂಚಿ ಪೋಯಿನತ್ತ ಚೂರು ನೀರು ಚೇಂಜ್ ಆದ ಜ್ವರ ಆಯ್ಕೆ ರಾತ್ರಿ ಜೈದಿಜ್ಜೆ ಚಾ ಹಸ್ಬೆಂಡ್ ಉಳ್ಳೇ ಇಲ್ಲಡಂಚ ಮರ್ದು ಪೋಯಿಂದು ಪಿದಾಡಿಯ ಮುಖ ಇನಿ ಭಜನದಾಕ್ಲು ಬರ್ರ ಇಲ್ಲ ಇಂಚಿ ಮಾತ ಕೊಡಿಕ್ಲ ಇನ್ಸೈಡ್ ಇನಿ ಬರ್ರಾಗೆ ಎಂಕ್ಲಂಚಿ ಅಂಚ ಈಗ ಪೋಯಿ ಗೈಸ್ ಮದ್ದು ಪೂದ್ ಬರ್ತದ ಆಪುಂಡ ವೀಡಿಯೋ ಮಲ್ಪಿ ಪಿಳ್ಳುಗೊಂಜಿ ಭಾರಿ ಖುಷಿ ಆತುಂಡು ಮ್ಯಾಟ್ ಪಾರ್ದು ಭಾರಿ ಪುರೆಲ್ಲೊಂದುಲ್ಲು ಯಬ್ಬ ಪುರೆಲ್ಲಟಿಗಿನಿ ಅದೇ ಭಾರಿ ಖುಷಿ ಆತುಂಡು ಪುರೆಲ್ಲೊಂದು ಗೊಬ್ಬೊಂದು ಪುರಿ ಪೋಲು ಪಿಲ್ಲು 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 ಭಾರಿ ಖುಷಿ ಆತುಂಡು ಎಲ್ಲಿ ಗೊಬ್ಬರ ಇನ್ನು ಮೇಟಿಡಿಕ ಮಣ್ಣಾಪುಂಡತ ಧೂಲು ಇತ್ತೆ ಧೂಲಾರ ಎಜ್ಜಿ ಹೌದಾ ಮಿನ್ನು ಹುಯ್ ಹುಷಾರಿಜ್ಜ ಜ್ವರನಾ ಹಾಗೆ ಜ್ವರ ಹುಷಾರಿಜ್ಜಿ ಮೋನೆ ಪೂರ ಕೆಂಪಿ ಆತುಂಡು ಬಾಬುನ ಇಂಚಿದಲ್ಲ ಮೋನದಲ್ಲ ಮೋನ ಓ ಹುಷಾರಿಜ್ಜಿ ಬಾಬಾಗ ದೊಂಡ ಬೇನಾಪುಂಡ ಒಯ್ಟ ಬೇನಾಪುಂಡು ಇನಿ ಗೈಸ್ ಭಜನದಾಕ್ಲಿ ಇಲ್ಲ ಬರ್ರ ಅಂಚ ತುಳಸಿ ಕಟ್ಟೆ ಪೂರ ದೆಕ್ಕದು ಪೂ ಪೂರ ದೀತ ನನ್ನ ಸೇವಂತಿಗೆಲ್ಲ ಮಲ್ಲಿಗೆಲ್ಲ ನನ್ನ ಪಾಡು ತುಳಸಿ ಕಟ್ಟೆಗೆ ಅಂಚ ಇಲ್ಲಡಿತನ ಪೂ ಪೂರ ಕೊಯ್ದು ತುಳಸಿ ಕಟ್ಟೆ ದೀತೆ ಅಂಚನೆ ಪುಚ್ಚೆಲ್ಲ ಮಿತ್ತು ಕುಲೊಂದೊಲ್ತುಲಿ ಇಲ್ಲಗಿನಿ ಇಂಚಿ ಎಂಕ್ಲ ಸೈಡ್ ಬರ್ರಾಗೆ ಪೂಜೆ ವರ್ಷಲ ಭಜನದಾಕ್ಲು ಬರ್ಪೇರು ನಿಕ್ಲೂರುಟ್ಲ ಬರ್ಪೇರ ಗೈಸ್ ಅಂತ ಕಮೆಂಟ್ ತೆರಿಪೆಲೆ ಅಂಚ ಆಸ್ಪತ್ರೆ ಪೂರ ಪೋದು ಬತ್ತಾ ತುಳಸಿ ಕಟ್ಟದಲ್ಲಿ ಪುಲ್ ಅಂತಂದಿಲ್ಲ ಪೇರು ಪಾರ್ದು ಕೊಡ್ತೆ ಕುಪ್ಪಿಗೆ ಕೋಡ ರಾತ್ರಿ ಇಡೀ ಜೈದ್ಜೆ ಜ್ವರ ದೊಂಡೆ ಬೇನೆ ತರೆ ಬೇನೆ ಇಂಚಾಯ್ತು ಮರ್ದು ಅಂತ ಕೊರ್ದಕ್ಕೆ ಅಂತ ಕಡಿಮೆ ಅಂಡೆ ಜಬ್ ಜೋಕ್ಲು ಬರು ಹುಷಾರಿಜ್ಜಿ ಮನೆ ಟೆನ್ಷನ್ ಹಾಪುಂಡು ದಾಲ ಬೊರ್ಚಿನ್ ತೋಜುಂಡು ಅಂಚ ಆನೆ ಬುಲಿಪು ಈ ಕಾಂಡೆ ಲಂಚನಿ ಬುಲಿಪಕ್ಕೆ ಹಸ್ಬೆಂಡ್ ಪೋಯ್ಜೆ ರಜೆ ಪಾಡ್ದು ಮರ್ದು ಪೋದ್ ಲೆತ್ತೊಂದು ಬತ್ತ ಅಲ್ಪದ ವೀಡಿಯೋ ಮಲ್ಪರ ಅಜ್ಜಿ ಅಂಚ ಹಾಯ್ ಮಲ್ಪಲೆ ಬಾಬಾ ದೊಂಡೆ ಬೇನೆ ಕಮ್ಮಿ ಅಂಡ ಹಾಂ ಕಮ್ಮಿ ಅಂಡಿಕೆ ದೊಂಡೆ ಬೇನೆ ಮಶ್ರೂಮ್ ಗ್ರೇವಿ ಮಲ್ಪುಗ ಗೈಸ್ ಇನ್ನಿ ಚಪಾತಿ ಪೂರಿ ಪೂರೈಕ್ಲಪ್ಪ ದೋಸೆ ಅಂಚನೆ ಆಜಿ ಮುಂಚಿದೆ ತಂದೆ ಕಚ್ಪುದ ಆಜಿ ಕಾಯಿ ಮುಂಚಿ ಶೋಕ್ ಮಲ್ತು ಫ್ರೈ ಮಲ್ತವನ್ಗ ಶೋಕ್ ಮಲ್ತು ಫ್ರೈ ಮಲ್ತ ನೋಡಿ ಅರ್ಧ ತುಂಡು ಶುಂಠಿ ಅಂಚನೆ ಆಜಿ ಬೆಳ್ಳುಳ್ಳಿ ಗರಂ ಮಸಾಲೆ ಚಕ್ಕೆ ಲವಂಗದ ಅಂಚನೆ 10-15 ರೂಪಾಯಿದ 2 ಪ್ಯಾಕೆಟ್ ಗೋಡಂಬಿ ಇದಕ್ಕೆ 1 ಟೊಮೆಟೊ ಸೋಕ್ ಮತ್ತು ಫ್ರೈ ಮಾಡ್ತಾನಗ ಎಲ್ಲೆ ಕಟ್ಟು ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಪಾಡುವಲ್ಲಿ ಸೋಪ್ ಮತ್ತು ಫ್ರೈ ಮಾಡ್ತಾನೆ ಅರ್ಧ ಜೀರಿಗೆ ಒಂದು ಚಮಚ ಕೊತ್ತಂಬರಿ ಸೋಪ್ ಮಾಡಿ ಫ್ರೈ ಮಾಡ್ತಾನೆ ಟೊಮೆಟೊ ಕಾಯಿ ಮುಂಚೆ ಪೇಸ್ಟ್ ಮಂತ್ಲ ಪಾಡೋಲಿ ಕೊತ್ತಂಬರಿ ಸೊಪ್ಪು ಕುದಿನ ಸೊಪ್ಪು ಇಷ್ಟೇಜಿನ ಕೊತ್ತಂಬರಿ ಸೊಪ್ಪು ಪಾಡೋಲಿ ಕಾಲಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಾಡಿ ಗ್ರೈಂಡ್ ಮಾಡ್ತಾನೆ ಹಾಕೊಂಡು ಇಂಚ ನಾಟಿ ಸ್ಟೈಲ್ ಮಶ್ರೂಮ್ ಗ್ರೇವಿ ಮಾಡ್ತಾನೆ ಮಸ್ತ್ ಸೂಪರ್ ಹಾಕೊಂಡು ಒಂದೇ ನಮ್ಗೆ ತಿಂದಂದ್ರೆ ಟೇಸ್ಟ್ ಆಗ್ತದೆ ಒಂಚೂರು ಚೇಂಜಸ್ ಮಾಡ್ತೀವಿ ಟೇಸ್ಟ್ ಎಲ್ಲ ನೀವು ಒಂತೆ ತಾರ ಇದೆ ತಂದೆ ಪೆರೆದು ರೆಡಿ ಮಲ್ಪುಗ ಆಂಡ್ ಬಂದ್ ಮಾಡ್ಲಿ ಈತ್ ಪಾಡೋದಿಲ್ಲ ಮಶ್ರೂಮ್ ಕ್ಲೀನ್ ಮಲ್ತು ರೆಡಿ ಮಲ್ತೀತೆ ಮಶ್ರೂಮ್ ಕ್ಲೀನ್ ಮಲ್ಪಡ್ದುಂಬು ಅಂತೆ ನೀರು ಉಪ್ಪು ಮಂಜಲ್ ಪಾಡ್ದು ದೀಯೋಡು ಅಂತೆ ಕೊಡ್ತು
ಇದಕ್ಕೆ ಸಿಪ್ಪಿದೆ ಪರ್ ಲಾಯ್ಕ್ ಹಾಕೊಂಡು ಅರ್ಧ ಗಡಿ ತಾರ ಪಾಡಿಯೇ ತಾರ ಪಾಡ್ದಕ್ಕ ಇದು ಮಸಾಲೆ ರೆಡಿ ಮಾಡ್ತಿತ್ತು ಪಾಡ್ಗ ಪೂರ ಮಿಕ್ಸ್ ಮಾಡ್ತಿತ್ತು ನೈಸ್ ಪೇಸ್ಟ್ ಮಾಡ್ತೀನಿ ಅಂడి ಗರಂ ಮಸಾಲದ ಪೊಡಿಲ ಪಾಡೋಲಿ ಟೊಮೆಟೊ ಇಷ್ಟೇ ಜನ ಕೊತ್ತಂಬರಿ ಪಾಡೋಲಿ ಒಂದೇ ನೀರು ಕಾದು ಪೇಸ್ಟ್ ಮಾಡ್ತಾಂ ಬರಕ್ಕ ಇದು ನೈಸ್ ಅವಡು ಇಲ್ಲಿ ಫ್ರೈ ಮಲ್ಪಂದೆಲ್ಲ ಗ್ರೇವಿ ಮಲ್ಪೊಲಿ ಕೊತ್ತಂಬರಿ ಸೊಪ್ಪು ಟೊಮೆಟೊ ಅಂಚನೆ ಕಾಯಿ ಮುಂಚಿ ಪೂರ ಪೇಸ್ಟ್ ಮಲ್ಪೊಲಿ ಅವು ಮಸ್ತ್ ಬರ್ತು ನಮ್ಮ ಎಣ್ಣೆ ಫ್ರೈ ಮಲ್ತವ ನೋಡತ್ತೆ ಅದಕ್ಕೋಸ್ಕರ ನಿಂಚ ಮಲ್ತೀನಿ 5 ಸ್ಪೂನ್ ದಾತು ಎಣ್ಣೆ ಪಾಡಿಯೇ ಮೀಡಿಯಮ್ ದೀಕ ಎಣ್ಣೆ ಶೋಕು ಕಾಯಿ ಒಂದು ಬಣ್ಣಗ ಒಂಜಿ ಇಡೀ ನೀರುಳ್ಳಿ ಕಟ್ ಮಲ್ತದು ಪಾಡೊಂದುಲ್ಲೆ ನೀರುಳ್ಳಿ ಫ್ರೈ ಮಲ್ತದು ಒಂಜಿ ಕೆಂಪು ಕಲರ್ ಬರಡು ಅದನ್ನೆಟ್ಟ ಶೋಕ್ ಮಲ್ತು ಫ್ರೈ ಮಲ್ತನಕ ನಮಗೆ ಬೇಗ ಕಲರ್ ಚೇಂಜ್ ಆಡುತ್ತಾ ಅದಕ್ಕೊಂಚೂರು ಉಪ್ಪು ಬಾಡ್ದ ಉಪ್ಪು ಬಾಡೋದಿಲ್ಲ ಒಂಜಿ 1/4 ಸ್ಪೂನ್ ಉಪ್ಪು ಬಾಡಿಯ ಶೋಕ್ ಮಲ್ತು ಫ್ರೈ ಮಲ್ತು ನಾಡು ಮತ್ತು ಚೂರು ಮಂಜಲ್ ಪಾಡ್ದ ಅక్కడ ಫ್ರೈ ಮಲ್ತಿನ ಪಾಡ್ದ ಜೊತೆ ಚೂರು ಮಂಜಲ್ ಪಾಡೋದಿಲ್ಲ ಮಂಜಲ್ ಪಾಡ್ದು ಮತ್ತು ಮಿಕ್ಸ್ ಮಲ್ತು ನಾಡು ಮಸಾಲ ಪಾಡ್ದ ಫ್ರೈ ಮಲ್ತಾಂಡು ಮಸಾಲ ಪಾಡ್ದ ಮತ್ತು ಒಂತ ಪೊರ್ತು 10 ನಿಮಿಷ ಫ್ರೈ ಮಲ್ಪು ನೆಟ್ಟೆ ಎಣ್ಣೆಡಿ ಫ್ರೈ ಮಲ್ತಿಬಕ್ಕ ಒಂತೆ ಮಿಕ್ಸಿ ದೆಕ್ಕನ ಜಾರ್ದ ನೀರು ಅಂತ ಪಾಡ್ನಾಂಡು ಪಾರೆಂಜಿ ಸೂಪರ್ ಟೇಸ್ಟ್ ಅಪ್ಪ ಮತ್ತು ಮಶ್ರೂಮ್ ಪಾಡ್ಗ ಕ್ಲೀನ್ ಮಲ್ತಿದ್ದನ ಮತ್ತು ಚೂರು ನೀರು ಪಾಡ್ಗ ಮಿಕ್ಸ್ ದೆಕ್ಕಿನ ಒಂದು ಅರ್ಧ ಲೋಟದ ನೀರು ಪಾಡಿಯೇ ಇತ್ತೆ ಚಕ್ ಮಲ್ತೋನ್ಗ ಉಪ್ಪು ಪಾಡ್ದ ಜತ ಯಾಕಡೆ ನೀರುಳ್ಳಿ ಫ್ರೈ ಮಲ್ಪನ ಮಾತ್ರ ಪಾಡ್ದನಾತ ಇತ್ತ ಒಂದು ಚಮಚ ಪಾಡ್ದುಲ್ಲೆ ಈ ಸ್ಪೂನ್ದಾತು ಒಂದು ಐಸ್ ಕ್ರೀಮ್ ತಿನ್ಪುನ ಸ್ಪೂನ್ದ ಚಮಚಡು ತುಲೆ ಏತಿ ಶೋಕು ಕಲ್ಲರ್ದಲ್ಲಿ ಚಪಾತಿಗೆ ಸೂಪರ್ ಅಪ್ಪ ಚಪಾತಿ ಪರೋಟ ನೀರು ದೋಸೆ ಉರ್ದು ದೋಸೆ ಇಡ್ಲಿಗೆ ಬಾರೆಂಜಿ ಶೋಕ್ ಅಪ್ಪುಂಡು ಮತ್ತು ಮುಚ್ಚಾಲ್ದಿ ಇದೊಂಜಿ 10 ನಿಮಿಷ ಶೋಕು ಕೊದ್ಯಾಡು ನೈಟ್ಗೆ ಕಜಿಪ್ಪು ಉಂಡೆ ಇನ್ನೆ ಮೀನು ಕೋರಿ ದಾಲ ಕಚ್ ಮಲ್ಪರ ಪೂಜಿ ಅಂಚ ಭಜನದಾಗ ಬರ್ಪಿರತ್ತೆ ಗೈ ಸಂಚ ಇನಿ ಮಶ್ರೂಮ್ ನಾಟಿ ಸ್ಟೈಲ್ ಗ್ರೇವಿ ಮಲ್ಪಗಂದು ಡಿಸೈಡ್ ಮಲ್ತೆ ಹಸ್ಬೆಂಡ್ ಲಾವು ಬಂಡೇರು ಅಂಚ ಮುಚ್ಚಲ್ದಿದ್ದು 10 ನಿಮಿಷ ಕೊದ್ಯಾರು ಹುಡ್ಕ ತುಲೆ ಗೈಸ್ ರೆಡಿ ಆಂಡ್ ಗ್ರೇವಿ ಮಶ್ರೂಮ್ ಗ್ರೇವಿ ರೆಡಿ ಆಂಡ್ ತುಲಿ ನಿಕ್ಲೋರು ಇಂಚನೆ ಟ್ರೈ ಮಲ್ಪಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕರೆಗ್ಲ ಶೇರ್ ಮಲ್ಪಲೆ
ಸಬ್ಸ್ಕ್ರೈಬ್ ಮಲ್ಪನಾಗ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತಿ ಹಿಂಗೆ ಸಪೋರ್ಟ್ ಮಲ್ಪಲಾಗ ಎತ್ತುಲೆ ಏತು ಸೂಪರ್ ಅದು ವೇದನೆ ಪ್ಲೇ ಗ್ಯಾಸ್ ಬಂದ್ ಮಲ್ತವನ್ಗ ಆಂಡ್ ತಕ್ಲಿಗೆ ಪೂಪುರ ರೆಡಿ ಮಲ್ತೀತೀರಿ ಊದ್ಬತ್ತಿ ಪೂಪುರ ಭಜನದಕ್ಲು ಬರೊಂದುಲ್ಲೆರ ಅಂದ ಜಾಗಂಟೆ ಪೂರ ಕೇಂಡ ರೆಡಿ ಮಲ್ತೊಂದುಲ್ಲೆರ ಹಸ್ಬೆಂಡ್ ತುಲಿ ಪೂಪುರ ದೀದನಂತೆ ಉಲಾಡುಂಡು ಪೂ ನನ್ನ ಕೊನೋಡತ್ತೆ ಅರಿ ತಾರೆ ಪೂಪುರ ఐస్ క్రీమ్ కొనారా పోందుల గైస్ తులే మాగే దుం పోందుల ఐస్ క్రీమ్ కొనారా ఐస్ క్రీమ్ తెతనుగా పోయ్ పోయ్ అబ్బు పోయ్ గాడి గైస్ తులే ఏనుండి ಚೊಕ್ಕಬಾರುಂಡು ಕೋರ್ನಟ್ ಉಂಡು ಗಡ್ಬಾಡುಂಡು 18 ರೂಪಾಯಿ ಕೊರ್ಲೆ ಬಾಲ್ ಬಾಲ್ ಹಾ 30 ಕೊರ್ಲೆ ಏತು ಐಸ್ ಕ್ರೀಮ್ ದ ಬೈ ಅಲ್ಲ ಮಿನಿ ಆತಲ್ಲ ಐಸ್ ಕ್ರೀಮ್ ತಿನ್ನಾರ ಬೈ ಬೈ ಬಾಬಾ ಐಸ್ ಕ್ರೀಮ್ ಇದೆ ಉಂಟ ಕೈ ತಂಚ ಮಗಟ ಕೊಡ್ತೆ ದುಂಬುರ್ದು ಬುಚ್ಚೊಲ್ಲಲು ಬೈ ಬೈ ಐಸ್ ಕ್ರೀಮ್ ದ ಪ್ಲಿಂಚಿ ಏರ್ದೆ ತೋರ್ನಿ ಐಸ್ ಕ್ರೀಮ್ ಬಾಬಾ ಏರ್ದೆ ತೋರ್ನಿ ಐಸ್ ಕ್ರೀಮ್ ತಕದ ಚಪ್ಪ ಇಂಚಿದ చెప్పు ఓ గుడ్ బాబా